ಅಂದ್ ಬಂದುಲೆ, ಅಮ್ಮ ಪನ್ಪಿನ ರಡ್ಡ್ ಪದ ಅವ್ವೇತ್ ಪೊರ್ಲು. ಈರೆ ಅಮ್ಮ ಎಂಕ್ಲೆನ ಸರ್ವಸ್ವ. ಜೋಕ್ಲೆಗಾತ್ರ ಇಡೀ ಜೀವನನೇ ಮುಡಿಪಾದ್ ದೀಯಿನ ಇರೆಗ್ ಏತ್ ಬಿಲೆ ಕಟ್ಟ್ಂಡಲ ಯಾವಂದ್ ಅಪ್ಪೆ. ರಾತ್ರೆ ಪಗೆಲ್ ಜೋಕ್ಲೆಗಾತ್ರ ಅವ್ವೇತ್ ಬಂಗ ಬತ್ತ್ಂಡಲ ಅವು ಎನ್ನ ಕರ್ತವ್ಯ ಪಂದ್ ಎನ್ನಿದ್ ಮಾತೆರ್ಡಲ ತೆಲ್ತೊಂದು ಉಪ್ಪುವಲ್. ದಾಯೆ ಪಂಡ ತನ್ನ ಬೇನೆ ಅಪ್ಪೆ ಅಮ್ಮಗ್ ಗೊತ್ತಾಂಡ ಓಲು ಕೊರಗುವೆರಾ, ಬರಿತ್ತ ಇಲ್ಲದಕ್ಲೆಗ್ ಗೊತ್ತಾಂಡ ಓಲು ಮರ್ಯಾದೆ ಪೋಪುಂಡ, ಸಂಬಂಧದಕ್ಲೆಗ್ ಗೊತ್ತಾಂಡ ದಾಲ ಪನುವೆರಾ ಪನ್ಪಿ ಪೋಡಿಗೆಡ್ ಅಲೆನ ಬೇನೆನ್ ನಾಲ್ ಗೋಡೆದ ನಡುಟ್ಟು ಆಲೆ ಕೊರಗುದು ಕಣ್ಣೀರ್ ದೆಪ್ಪುವಲ್. ಮಾತೆರ್ನೊಟ್ಟುಗು ತೆಲ್ತೊಂದು ಜೀವನ ನಡಪಾವಲ್. ಅಪ್ಪೆಗ್ ಮಗಲಾದ್, ಮಗಲೆಗ್ ಅಪ್ಪೆಯಾದ್, ಕಂಡನ್ಯಗ್ ಬೊಡುದಿಯಾದ್, ಪಲಯಗ್ ತಂಗಡಿಯಾದ್, ಮಾಮಿಗ್ ಮರ್ಮಲಾದ್ ಇಲ್ಲಡ್ ಪೊತ್ತುನ ಬೊಲ್ಪುದಂಚ ಆ ಅಪ್ಪೆನೆ ಸಹನೆದ ಸಹಕಾರ ಮೂರ್ತಿ. ಅಂದ್ ಬಂದುಲೆ, ಅರ್ಥ ಮಲ್ಪುನ ಮನಸ್ಸ್, ಕ್ಷಮೆ ಕೊರ್ಪಿನ ಗುಣ, ಸಮಾಧಾನ ಮಲ್ಪುನ ಉಡಲ್ ಪಂಡ ಅವು ಅಮ್ಮನ ಮಾತ್ರ. ನಮಕ್ ಏತ್ ಬಂಗ ಬತ್ತ್ಂಡಲ ತೆಲಿಪಾವುನಾಲ್, ಧೈರ್ಯ ಪನ್ಪಿನಾಲ್ ಅಪ್ಪೆ. ಏತ್ ತಪ್ಪು ಮಲ್ತ್ಂಡಲ ಕಣ್ಣೀರ್ ಒಚ್ಚುನಾಲ್ ಅಪ್ಪೆ. ಆಂಡ ಏರೆಗ್ಲ ತೋಜಂದಿಲೆಕ ದೆಂಗ್ದ್ ಕುಲ್ದು ಬುಲಿಪುನಾಲ್ ಅಮ್ಮ. ಅಲೆಗ್ ಆಲೇ ಪ್ರಶ್ನೆ ಪಾಡುವಲ್, ಆಲೇ ಸಮಾಧಾನ ಮಲ್ಪುವಲ್, ಅಲೆಗ್ ಆಲೇ ಧೈರ್ಯ ಮಲ್ತೊನುವಲ್. ಅಕೇರಿಗ್ ಉಂದುವೇ ಎನ್ನ ಜೀವನ ಪಂದ್ ನಮ್ಮೊಟ್ಟುಗು ತೆಲ್ತೊಂದು ಉಪ್ಪುವಲ್. ಮನಸ್ಡ್ ಸಾವಿರ ಪಾತೆರ ಪನಿಯರೆ ಆಪುಜಿ, ಉಡಲ್ ಡ್ ದುನ್ನದ ಬೇನೆ ತೋಜಾಯರೆ ಆಪುಜಿ. ಅಪ್ಪೆ ಇಜ್ಜಂದಿನ ಇಲ್ಲ್ ದೇವೆರ್ ಇಜ್ಜಂದಿನ ದೇವಸ್ಥಾನದ ಲೆಕಗೆ. ಓ ಅಪ್ಪೆ ಈರೆ ಎಂಕ್ಲೆನ ದೇವೆರಪ್ಪೆ. ಅಮ್ಮ ಈರ್ ಎಂಕ್ಲೆಗಾದ್ ಸಾವಿರ ವರುಷ ಸುಖವಾದ್ ಬಾಳೊಡು. ಈರ್ ಎಂಕ್ಲೆಗಾದ್.